ಪ್ರತಿ ವರ್ಷ ನಂಕ್ ಆಟಿದ ಅಮಾವಾಸ್ಯೆ ಪಾಲದ ಕೆತ್ತದ ಕಷಾಯದ ಮರ್ದ್ ಪರ್ರೆಂಡು. ಆ ಪಾಲದ ಕೆತ್ತಗ್ ಆನಿದ ದಿನತನೆ ಮಾತ್ರೆ ಮಾತಾ ಮರ್ದ್ ಬತ್ತ್ ಸೇರುಂಡಿಗೆ. ಜದಪನಗ ದುಂಬುದಕುಲು ದಾನೆ ಮಲ್ತೊಂದೆರ್ ಪಂಡ ದುಂಬುನಾನಿ ಪಾಲೆದ ಮರತ ಮುದೆಲ್ದಲ್ಪ ಪೂರ ಕ್ಲೀನ್ ಮಲ್ತುದು ಆ ಮರತ ಮುದೆಲ್ಡ್ ಒಂಜಿ ಬೊಳ್ಳು ಕಲ್ಲ್ ದೀದ್ ಐಕ್ ಕಾಡ ಕೇಪುಲ ಪೂ ಪೂರ ಪಾಡೊಂದು ಆ ಮರಕ್ಕೊಂಜಿ ನೂಲು ಕಟ್ಟುದು ಆ ಮರತಲ್ಪ ಅಡ್ಡ ಬೂರೊಂತೆರಿಗೆ ಎಲ್ಲೆದ ಪುಲ್ಯ ಕೋಲಿಯಾನ ಬರಪ್ಪೆ ಮರ್ದಾಯಿನ ಮರ್ದ್ ಮಾತ ಈ ಮರಟು ಬತ್ತ್ ಸೇರ್ಲ ಈ ಮರ್ದ್ ಪರ್ನ ಎಂಗ್ಲೆ ಮಾತ ಸುಖ ಕೊರ್ಲ ಪಂಡುದು ಆ ಮರತ ಮುದೆಲ್ ಅಡ್ಡ ಬೂರ್ದು ಮನದನೆ ಕಾಂಡೆ 4 ಗಂಟೆಗ್ ಉರ್ಬಿಲ್ ಪೋದು ಆ ಬೊಳ್ಳು ಕಲ್ಲು ದೆತ್ತದು ಮರತ ಪಾಲೆದ ಕೆತ್ತೆನ್ ದೆತ್ತೊಂತೆರಿಗೆ ದೆತ್ತದು ಇಲ್ಲಡೆ ಕೊಂತದು ಐತ ಮೇಲದ ಚೋಲಿನ ಪೂರ ದೆತ್ತದು ಗುದ್ದುದು ಒಂಜಿ ಬೊಳ್ಳು ಕಲ್ಲನ್ನು ಗೆಂಡ ಮಲ್ತದು ಆ ಗೆಂಡದೊಟ್ಟಿಗೆ ಆ ರಸನು ಪಾಡ್ದು ಐಕ್ ಬೊಳ್ಳುಳ್ಳಿ ಒಂದು ಎಡ್ಡೆ ಮುಂಚಿ ಪೂರ ಪಾಡ್ದು ಕಷಾಯ ಮಲ್ತದು ಮಾತೆರೆಗ್ಲ ಪರ್ಪವಂತೇರು. ಇನ್ನು ಮಾತೆರ್ಲ ಪರ್ಪೇರು ಅವು ಪರ್ಂಡ ನಂಕ್ ಒಂಜಿ ವರ್ಷಡು ಬರ್ಪನ ಕಾಯಿಲೆಲು ಪೂರ ಬರನ್ಲೆಕ ಅವು ರಕ್ಷಣೆ ಮಲ್ಪುಂಡಿಗೆ. ಈ ಮರಕ್ಕು ದುಮ್ನಾನಿ ಪೋದು ನಮ ಆ ಮರತ ಮುದೆಲು ಪೂರ ಶುದ್ಧ ಮಲ್ಪುವ. ಆ ಮರಕ್ಕೊಂಜಿ ಒಂಜಿ ನೂಲು ಕಟ್ಟುವ, ಬೊಳ್ಳು ಕಲ್ಲು ದೀಪ. ಇಂದೆಕೊಂಜಿ ವೈಜ್ಞಾನಿಕ ಕಾರಣ ಉಂಡು. ದಾದ ಪಂಡ ಮರತ ಮುದೆಲ್ ಪುಲ್ಯ ಕೋಲು ಪೋನಗ ದಾಲ ವಿಷ ಜಂತುಲುಡ್ದು ಆಪತ್ತು ಬರಿಯರೆ ಬಲ್ಲಿ ಪನ್ಪುನ ಉದ್ದೇಶಡು ಆ ಮರತ ಮುದೆಲ್ನ ಪೂರ ಕ್ಲೀನ್ ಮಲ್ಪುನಿ. ಅವ್ಲು ಬೊಳ್ಳು ಕಲ್ಲು ದಾಯ ದೀಪಿನ ಪಂಡ ಆ ಬೊಳ್ಳು ಕಲ್ಲಡೇ ಆ ಮರತ ಕೆತ್ತಿನ ದೆಪ್ಪೊಡು. ಕರ್ಪೊಡು ಕತ್ತಿರ ದೆತ್ತಂಡ ಐತ ಮರತ ಬಲಿತ ಬರ್ಪುಜಿ ವಿಷ ಬಾಪುನಿಗೆ ಪಂಡ ದುಂಬುದಕುಲು ಪಂತೇರು. ಆ ಬೊಳ್ಳು ಕಲ್ಲು ಕಾಂಡೆ ತಿಕ್ಕುಜತ ಐಕ್ ದುಮ್ನಾನೆ ರಾತ್ರಿನೇ ಬಯ್ಯಡೆ ಕೊನೊದು ದೀಪುನಿ. ಮರಕ್ಕೊಂಜಿ ನೂಲು ಕಟ್ಟುನೊಂಜಿ ಕ್ರಮ ಉಂಡು. ಅವು ದಾಯೆ ಪಂಡ ಬೇತೆ ವಾ ಮರತಲ ತತ್ತುದು ಬೇತೆ ಮರತ ಕೆತ್ತೆ ದೆಪ್ಪೆರೆ ಬಲ್ಲಿ ಪನ್ಪುನ ಉದ್ದೇಶಡು ಕೆಲವರು ದುಂಬುದಕುಲು ಬೇತೆ ಓ ಮರತ ಕಷಾಯ ಕೆತ್ತೆ ದಿತ್ತದು ಬಾಲ್ಯದ ಮರ ಪಂಡದು ಕಷಾಯ ಪರ್ದು ಅವು ವಿಷವಾದ ಪರಿವರ್ತನೆ ಆದ ಕೆಲವರ ಜೀವಗಳು ಆಪತ್ತು ಬೈದಿನಿಗೆ ಚಪ್ಪನಾಗ ಆ ಬಾಲ್ಯದ ಮರತ ಗುರ್ತ ತಿಕ್ಕೊಡು ಪನ್ಪುನ ಉದ್ದೇಶಡು ಆ ಮರಕ್ಕೊಂಜಿ ನೂಲ ಕಟ್ಟೊಂತೇರು. ಅಂಚ ಕಂತಿನ ಈ ಕಷಾಯನ ಪರಿಬಕ್ಕ ನಮ್ಮ ಮೆತ್ತದ ಗಂಜಿ ಪಂಡ ಆ ಪಾಲದ ಕೆತ್ತದ ಕಷಾಯ ಒಂಚೂರು ಹೀಟಿಗೆ ಒಂಚೂರು ಸಂಪು ಮಲ್ಪರೆ ಬೋಡ ಅದು ಮೆತ್ತದ ಗಂಜಿಲ ಉನ್ನೊಂದುಪ್ಪ. ಈ ವರ್ಷ 4 ತಾರೀಕು ಐತಾರದನಿ ಆಟಿದ ಅಮಾವಾಸ್ಯೆ ನಮ್ಮ ಮಾತೆರ್ಲ ಪಾಲದ ಕೆತ್ತದ ಕಷಾಯ ಪರ್ಕ ನಂಗೆ ಬರ್ಪುನ ಸೀಕ್ಲು ಮಾತ ದೂರ ಮಲ್ಪುಗ.